ತುಳುನಾಡದ ಸಮಸ್ತ ದೇವ ದೇವೆರೆನ್ ಮನಸಾರೆ ಸುಗಿತೊಂದು, ತುಳುನಾಡದ ಸಾಹಿತ್ಯಗೂ ತುಳುನಾಡದ ತುಳುತ್ತ ಸಾಹಿತ್ಯದ ಸಂಸ್ಕೃತಿಗೆ ಹೊಸತೊಂಜಿ ಉಮೇದು ಕೊರ್ಪುಣ ನಿಲೆಟ್ಟಿ ಬೊಳ್ಳಿ ಪ್ರಕಾಶನ ಸುರತ್ಕಲ್ ಮುಗಲ್ನ ಮುತಾಲಿಕೆಡ್ ನಡಪನಂಚಿನ ಯುವ ಕವಯತ್ರಿ ಶ್ವೇತಾ ಕಜೇರ್ನ ಮೇರ್ನ ಪುಸ್ತಕಗಳು ಈ ಲೇಸಿಡ್ ಬುಡಗಡೆ ಮಲ್ತೊಂದುಲ್ಲೆರ್ ಶ್ರೀ ಕುഞ്ഞിರಾಮ ಮಣಿಯಾಣಿಲು, ಬೆಳ್ಳೂರು. ಈ ಪುಸ್ತಕದ ಸುರುತ್ತ ಪ್ರತಿನಿ ಕುഞ്ഞಿರಾಮ ಮಣಿಯಾಣಿಗಳು ಆರ್ನ ಕೈ ಹಿಡಿದು ನಮ್ಮ ತುಳುತ್ತ ಸಾಹಿತ್ಯದ ಪ್ರೋತ್ಸಾಹಕರು ಅಂಚನೆ ತುಳುತ್ತ ಸಂಘಟನೆ ಮಲ್ಪೊಡುಂದಾಂಡ ಐಕ್ ಉಮೇದು ಪುಟ್ಟವನಂಚಿನ ಎಂಕಲ್ನ ಪೆರ್ಲದ ಹಿರಿಯ ಕವಿ ಸಂಘಟಕೆ ಆಯಿನಂಚಿನ ಡಾಕ್ಟರ್ ಎಸ್ ಎನ್ ಭಟ್ ಮೇರೆಗೆ ಕೊರದು ಈ ಲೇಸಿಗೆ ಕೊರಡು ಬಂದು ಅರೆಡ ಭಿನ್ನಯಿತೊಂದು ಶ್ರೀ ಕುಂಜರಾಮ ಮಣಿಯಾಣಿಗಳು ಸುರುತ್ತ ಪುಸ್ತಕಗಳು ಡಾಕ್ಟರ್ ಎಸ್ ಎನ್ ಭಟ್ ಕೊರದು ಉದಿಪನೆ ಮಲ್ಪೊಡು ಬಂದು ತಿನ್ನದು. ಸತ್ಯದ ಮಹಿಮೆ ಪಟ್ಪಿನ ತುಳುನಾಡದ ಸತ್ಯದ ಸತ್ವನು ಪಟ್ಟುನಂಚಿನ ತುಳು ಕಾದಂಬರಿ ಈ ಪುಸ್ತಕನು ಬಿಡುಗಡೆ ಮತ್ತು ಸುರುತ್ತ ಪುಸ್ತಕಗಳು ಡಾಕ್ಟರ್ ಎಸ್ ಎನ್ ಭಟ್ರು.